ಬಜಗೋಳಿ ಗೋಳಿಬಜೆ ಕಿರಂಗು ಪೋಡಿ ಬಾಳೆಕಾಯಿ ಪೋಡಿ ಬಾಳೆಹಣ್ಣು ಪೋಡಿ ಮಸಾಲಾ ಪೂರಿ ಪಾನಿಪೂರಿ ಬೇಲು ಪೂರಿ ಶೇವು ಪೂರಿ ದಹಿ ಪೂರಿ ಬನ್ಸ್ ಸಂಜೀರ ಬಿಸ್ಕುಟ್ ರೊಟ್ಟಿ ಸಾದಾ ದೋಸೆ ತುಪ್ಪ ದೋಸೆ ಮಸಾಲ ದೋಸೆ ಪ್ಲೈನ್ ದೋಸೆ ನೀರುಳ್ಳಿ ದೋಸೆ. ಹಾಯ್ ಹಲೋ ನಮಸ್ಕಾರ ಮಾತೆರಗಿಲ್ಲ ಎಂಕುಲಿನಿ ಬಜಗೋಳಿದ ಹೋಟೆಲ್ ಭುವನೇಶ್ವರಿ ಪನ್ಪುನಡೆ ಬೈದ ಮೂಲು ಬಗೆ ಬಗೆತ ಮಿಕ್ಸರ್ ದೋಸೆ ಸ್ವೀಟ್ಸ್ ಚಾಟ್ಸ್ ಅಂಚನೆ ನಾನಾ ಬಗೆತ ತಿಂಡಿಲು ಶುಚಿ ರುಚಿಯಾದ ತಿಕ್ಕುಂಡು. ವೆಜ್ ಹೋಟೆಲ್ ಆಯ್ನೆಡ್ದವರ ಮಾತೆರಗಿಲ ಈ ಹೋಟೆಲ್ಗೆ ಪೋದು ಮುಲ್ತ ತಿಂಡಿ ತೆನಸು ತಿನ್ನೋಲಿ ಬಗೆ ಬಗೆತ ತಿಂಡಿ ತೆನಸು ಬಂಜಿ ನಿಲಿಕೆ ಒಣಸು ಇರ್ಮನಾಪುನ ನಿಕಲ ಮನಸ್ಸು ಮುಲ್ತ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ದಾವುದು ಪಂಡ ಬಜಗೋಳಿದ ಗೋಳಿಬಜೆ ಅಂದೆ ಮೂಲು ನಿಕ್ಲೆಗೆ ಗೋಳಿಬಜೆ ಬೋಡಣ ಅಪ್ಪಗಪ್ಪಗನೆ ಬೆಚ್ಚ ಬೆಚ್ಚ ಮಲ್ತು ಕೊರ್ಪಿರು ಮುಲ್ತ ಅಡುಗೆದ ರುಚಿತ ಬಗ್ಗೆ ಪನ್ಪುನಂಡ ಆಹಾ ನಾನಲ್ಲ ತಿನ್ಕ ಬಂದಪುನು ಒಂಜಿ ವೇಳೆ ನಿಕ್ಲೆ ಕಾರ್ಲ ಸೈಡ್ ಬರ್ಪುನು ಬಂದಿತ್ತಂಡ ಈ ಹೋಟೆಲ್ದ ತಿಂಡಿಲೆದ ರುಚಿ ತುಯರೆ ಬರೋಲಿ ಅಪ್ಪಣ್ಣ ಏರೆಂ ಕಾಪುನು. ಈ ವಿಡಿಯೋ ಫುಲ್ ತುಲೆ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದಪಡೆ. ನಮಸ್ಕಾರ ಮಾತಾಡಕ್ಕೆ ನಮ್ಮ ಬಜಗೋಲಿ ಗೋಳಿಬಜೆ ತಿಂದ್ರೆ ಬೈದ ಬಜಗೋಲಿ ಬಂಡ ಉಡುಪಿ ಡಿಸ್ಟ್ರಿಕ್ಟ್ ಕಾರ್ಕಳದ ಬೈಪಾಸ್ ಸೈಟ್ ಉಳ್ಳಾಡಿ ವರ್ತನ ಬಜಗೋಲಿ ಆಯ್ತು ಆಪೋಸಿಟ್ ಕೂಡ ಒಂದು ನಮ್ಮ ಭುವನೇಶ್ವರಿ ಹೋಟೆಲ್. ಲಾಸ್ಟ್ ಟೈಮ್ ತುಳು ಬ್ಲಾಗರ್ ಶರ್ ಬಾಕ್ಸ್ ಬತ್ತಿತ್ತೇನೆ ಸೊ ಅವ್ರನ್ನ ವಿಡಿಯೋ ತುದಿಂಕ್ಲು ಇನ್ಸ್ಪೈರ್ ಆದ ಇಡೇ ಬೈದ ಸೊ ಈಗ ಫುಡ್ ಟ್ರೈ ಮಲ್ಪರೆ ಬೈದ ಸ್ವೀಟ್ ಆ್ಯಂಡ್ ಸಾಲ್ಟ್ ಸೊ ಇನ್ ಟ್ರೈ ಮಲ್ಪರೆ ದಾದಾ ಮತ್ತೆ ತಿಂಡಿ ಉಂಟು ಬರಲೇ ಬಜಗೋಳಿ ಗೋಳಿಬಜೆ ಕಿರಂಗು ಪೋಡಿ ಬಾಳೆಕಾಯಿ ಪೋಡಿ ಬಾಳೆಹಣ್ಣು ಪೋಡಿ ಮಸಾಲಾ ಪೂರಿ ಪಾನಿಪೂರಿ ಬೇಲು ಪೂರಿ ಶೇವು ಪೂರಿ ದಹಿ ಪೂರಿ ಬನ್ಸ್ ಸಂಜೀರ ಬಿಸ್ಕುಟ್ ರೊಟ್ಟಿ ಸಾದಾ ದೋಸೆ ತುಪ್ಪ ದೋಸೆ ಮಸಾಲ ದೋಸೆ ಪ್ಲೈನ್ ದೋಸೆ ನೀರುಳ್ಳಿ ದೋಸೆ ರವೆ ಮಸಾಲ ದೋಸೆ ಚಪಾತಿ ಪರೋಟ ನೀರು ದೋಸೆ ದಹಿ ವಡ ಇಡ್ಲಿ ಸಾಂಬಾರ್ ವಡ ಸಾಂಬಾರ್ ಕಡಲೆ ಬಜಿಲು ಇಡ್ಲಿ ಕುಜಪ್ಪು ಬಜಿಲು ಕುಜಪ್ಪು ಈ ತುಂಡ ಓ ಹಾಗೆ ಒಂದು ಪ್ಲೇಟ್ ಗೋಳಿಬಜೆ ಸಿಂಗಲ್ ಬನ್ಸ್ ಸಂಜೀರ ಮಿಕ್ಸರ್ ಸೇಮ್ ಲೆಕ್ಕ ಒಂದು ಮಸಾಲೆ ಮಾಡಿ ಒಂದು ಬಜಗೋಳಿ ಮಾಡಿ. ಇಲ್ಲ ನಮ್ಮ ಇನಿ ಕುಡ್ಲಾರ್ದು ಟ್ರಾವೆಲ್ ಮಾಡ್ತದ್ದು ಉಡುಪಿ ಬರ್ತದೆ ಮುಲ್ತ ಬಜಗೋಲಿ ಪ್ಲೇಸ್ ಉಡುಪು ನಂಚಿನ ಈ ಭುವನೇಶ್ವರಿ ಹೋಟೆಲ್ ಬೈದು ಸೊ ಮುಲ್ತ ಫೇಮಸ್ ಪಂಡು ಒಂಜಿ ಗೋಲಿ ಬಜೆ ಬಂಡ ಬಜಗೋಲಿದ ಗೋಲಿ ಬಜೆ ಅಂತ ಫೇಮಸ್. ಅದಕ್ಕೆ ಪಂಡನೆ ಶೋಗಿತ್ತು ಗೋಲಿ ಬಜೆ ಅಂಬಾಡೆ ಸಂಜೀರ ಸೊ ಕಾಫಿ ಫಸ್ಟ್ ಹೋಯ್ತಿದೆ ಮುಂಚಗ್ಗಿ ಅಂತೆ ಚೂರು ಮುಂದೆ ಬಂಡ ಅಪ್ಪಗಪ್ಪಗನ ಮಾತು ಬರ್ತೀನಿ ವಿಡಿಯೋ ಅದಾಗ್ತದೆಯಾ ಕಾಬಣ್ಣ ಐದು ಒಂದು ಪ್ಲೇಟ್ ಬನ್ಸ್ ಬಾಣಿಸ್ತೀನಂದಿಲ್ಲ ಬನ್ಸ್ ದುಂಬೆ ಮಧ್ಯಾಹ್ನ ಮತ್ತು ಪೂರ ಮಲ್ದೀಪರಿಗೆ ಏನು ಡೋರ್ ಅಡಿ ಕಡೆ ಫುಲ್ ರಶ್ ಇತ್ತು ನಾಲ್ಕು ಮಿನಿಟ್ ಜನನೇ ಒಳ್ಳೆ ಸಭೆ ವಿಷಯ ಬಂಡ ಈ ಬನ್ಸ್ ಮೂಲಕ ಶೋಕ್ ಆಗ್ತದೆ ಆ್ಯಕ್ಚುಲಿ ಕುಡ್ಲದ ವಾ ಹೋಟೆಲ್ ಇಲ್ಲ ಬನ್ಸ್ ಫೇಮಸ್ ಉಪ್ಪುಂಡಾಯ ಪಂಡ ಇಂಥ ಯೂಟ್ಯೂಬ್ ಹೋದು ಮ್ಯಾಂಗ್ಳೂರು ಒಂದು ಖಾಲಿ ಸರ್ಚ್ ಕೊಟ್ಟ ಎದುರು ಎರಡು ಸಜೆಷನ್ ಬರ್ತೀನಿ ಮ್ಯಾಂಗ್ಳೂರು ಬನ್ಸ್ ರೆಸಿಪಿ ಉಡುಪಿ ಖಾಲಿ ಕೊಟ್ಟ ಉಡುಪಿ ಬನ್ಸ್ ರೆಸಿಪಿ ಬರ್ತೀನಿ ಆಯಪಂಡ ಒಂದು ಉಗ ಮಾತೀನಿ ಮುಲ್ಪನದ ಮೂಲೆ ಕುಡ್ಲದ ಗೋಲಿ ಬಜೆ ಲೆಕ್ಕಲ್ಲ ಅಂದುಲ ಹಂಗೆ ಲೋಕಲ್ ಸೊ ಸಖತ್ತಾದ ಮಲ್ದೇರು ಮತ್ತೆ ರೆಡಿ ಮಾಡಿ ಕುಕ್ಕರ್ನೆಡ್ ಆತ ಅಂತ ಬೆಚ್ಚ ಇತ್ತು ಸೊ ಆಲ್ಮೋಸ್ಟ್ ಪೂರ ಹೋಟೆಲ್ ಎಡ್ಡೆ ಒಪ್ಪುಂಡು ಬನ್ಸ್ ಮುಲ್ಪದಾಯಪಂಡ ಅಂತ ಪರ್ಟಿಕ್ಯುಲರ್ಲಿ ಫೇಮಸ್ ಟೂರಿಸ್ಟ್ ಬರ್ತಾರೆ ಕಾಂಡೆ ಪೂರ ರೆಡಿ ಮಾಡ್ತದೆ ಅಂಚ ದೀದು ಬೊಕ್ಕ ಅಂಚ ಗೊತ್ತು ಈವನ್ ಬನ್ಸ್ ಎಲ್ಲ ರೆಡಿ ಮಲ್ತು ಕೊರ್ಪಂಡ ರೆಡಿ ಮಲ್ ದೀಪುನತ್ ಅಪ್ಪಗಪ್ಪಗನೆ ಮಲ್ತು ಸೊ ಅಂಚ ಮುಲ್ಕ ಬೆಸ್ಟ್ ಸಂಜೀರ ಬರ್ತೀನಿ ಆಕ್ಚುಲಿ ಅಲ್ಲ ಕಲ್ಕಂಡ ವಾಯ್ಸ್ ಏನದೇ ವೈರಲ್ ವಾಯ್ಸ್ ಅವು ಕೊಡ್ಲದ ಬೊಕ್ಕ ಸಂಜೀರದ ಕಲರ್ ಅಂತ ರೆಡ್ಡಿಶ್ ಆದಿಪ್ಪುನು ಮಂಜಲ್ ಅಂದ ಹಾಂ ಗೋಲ್ಡನ್ ಅಲ್ಲೋ ಆ ಗೋಲ್ಡನ್ ಎಲ್ಲೋನೆ ಎಲ್ಲ ಎಲ್ಲ ಆರಂತ ಇಂಗ್ಲೀಷ್ ಇಡು ಬಂಡಿರು ಯಾನು ತುಳುಟ್ಟು ಬಂಡೆ ಗೋಲಿ ಬಜೆ
ಇನ್ನು ಎಂತ ಬೋರ್ಡ್ ಅದು ಗೊತ್ತಾ ಬಿಸ್ಕುಟ್ ರೊಟ್ಟಿ ದೊಡ್ಡ ಬುಜಾರ್ ಬಿಸ್ಕುಟ್ ರೊಟ್ಟಿ ಆಸಮ್ ಟೇಸ್ಟ್ ಎಂಕಲ್ಲ ಮಸಾಲೆ ದೋಸೆ ಟೇಸ್ಟ್ ಮಲ್ಪರ ಪರ್ಟಿಕ್ಯುಲರ್ ಅದು ತಿಂಡ್ರಂದೆ ಬೈದಿನ ಒಂಜಿ ಎಂಕಲ ಚಾನಲ್ದ ವ್ಯಕ್ತಿ ಯಾಕಂದ್ರೆ ಕಾತ ಉಂಟೆ ಆ ವಿಡಿಯೋ ಅಂತ ನಾನು ಉಬ್ಬಿ ನೀರು ನಿಂಗೆ ಬಂತೆ ಓಕೆ ಬಲೆ ಮುಟ್ಟಗನ ಟ್ರೈ ಮಾಡ್ಬೇಕ ಮಸಾಲೆ ದೋಸೆದ ಭಾಜಿ ಸ್ಪೈಸಿ ಅದು ಟೇಸ್ಟ್ ಅದು ಭಾರಿ ಶೋಕ ಆಗ್ತದೆ ಇವನ್ ಸಾಂಬಾರ್ಲ ಅದು ಮಲ್ಪನ ವಿಧಾನ ಅಲ್ಲ ಆತೆ ಇವನ್ ನಿಖಲು ಆಯ್ತು ವಿಡಿಯೋ ಫುಟೇಜ್ ಪಾಡ್ದಿಪ್ಪೇರು ಆ ಮಲ್ಪನ ವಿಧಾನ ಅವಳು ಪ್ರತಿಯೊಂಜಿಲ್ಲ ಕಾವಲಿ ಮಲ್ಲೆ ಇತ್ತು ಅಷ್ಟು ಮಲ್ಲೆ ಇತ್ತೆ ಮಸಾಲೆ ದೋಸೆ ಟ್ರೈ ಮಾಡ್ತಾಂಡೆ ಇತ್ತೆ ಮಿಕ್ಸರ್ ಬೊಕ್ಕ ಆಲ್ಮೋಸ್ಟ್ ಮಾತಿರಗಳು ಗೊತ್ತು ಮೈಸೂರು ಪಾಕ್ ಇಂದು ಹೆಚ್ಚಿನ ಕೇಂದಿ ಪೆರಜ್ಜಿ నేను ಪೆನ್ನೂರಿ ಬಂದು ಬಂದ್ಪಿನಿ ಮೂಲೆ ಮಲ್ಪೆ ಕೊಡ್ಪೇರು ಮೂಲೆ ಪ್ರತಿಯೊಂದು ನಮ್ಕಿನ್ ಸಾವಾಡು ಸ್ವೀಟ್ ಸಾವಾಡು ಮೂಲೆ ರೆಡಿ ಮಾಡ್ತು ಬಿಡ್ಪೇರು ಮಲ್ಪನ ವಿಧಾನ ಉಂಟು ಅದು ಫಸ್ಟಿಗೆ ಪೂರ ಒಂದು ನಮ್ಮ ಕ್ಯಾಂಡಿಡೇಟ್ ರೈತನ ತಂದು ಪೂರ ರೆಡಿ ಮಾಡ್ತು ಇರುಪೇರು ಐನು ಬೊಕ್ಕ ಅಪ್ಪಗ ಪಡಿತು ಆರ್ಡ್ರ್ ಇತ್ತು ಇರಗೊಂದು ಪ್ಯಾಕೆಟ್ ಮಿಕ್ಸರ್ ಬೋರ್ಡ್ ಬಂದಾಂಡ ರೆಡಿ ಇಪ್ಪುಡು ಹಂಗೆಲ್ಲ ಚೂರು ಒಂಜಿ ಪಿದೇ ಪುರ ಕೊಂಡ್ರೊಂಡು ಬಂದಾನ ಚೂರು ರಿಕ್ವೆಸ್ಟ್ ಪೂರ ಮಲ್ತಾನೆ ಅಪ್ಪಗ ಪಡಿ ಬೆಚ್ಚ ಬೆಚ್ಚ ಮಾಡ್ತು ಕೋರ್ಪೇರು ಅಂಚೆ ಪುರ ಸೊ ಮಧ್ಯಾಹ್ನ 3 ಗಂಟೆ ಹಿಡಿದು ಬೊಕ್ಕ ಒಂದು ಪುರ ಆಲ್ಮೋಸ್ಟ್ ರೆಡಿ ಆಗ್ಬೋದು ಕಾಂಡೆ ಅನಗಿರಿಗೆ ಜಿಲೇಬಿ ಜಾಂಗೀರು ಅವು ನಂದು ರೆಡಿ ಆಗ್ಬೋದು 7 ಗಂಟೆದ ಬರ್ತದೆ ಆ ಬರ್ತಡೆ ಬರ್ತಂಡೆ ಇರ ಬೆಚ್ಚ ಬೆಚ್ಚ ಟಾಪ್ ಕ್ವಾಲಿಟಿದ ಸ್ವೀಟ್ಸ್ ಅವಾರ್ಡ್ ಒಂದು ಪುರ ದಿಕ್ಕೊಂಡು ಹೇಳ್ತೀನಿ ಇನ್ನು ಅಂಡ ಇಲ್ಲ ಎಂಕಲ್ ಅಂಗಡಿ ಪುನಃ ಏನೇ ಜಾಸ್ತಿ ತರ್ಪ ಅಂತೀನಿ ಹೆಂಗಂತ ತಿಂದ್ರಗೋಸ್ಕರ ಸೊ ನೀನು ಟ್ರೈ ಮಾಡ್ಬೋದು ಯಾಂದೋದಿ ಜಿನಿಮುಟ నేను ಫುಲ್ಲು ಚಪಾತಿದ ಲೆಕ್ಕ ಲಾಟದು ಒಂದೊಂದು ಲೇಯರ್ ಪಾಡೋದು ಐದು ರೋಲ್ ಮಾಡ್ತದೆ ಕಟ್ ಮಾಡ್ತದೆ ಫ್ರೈ ಮಾಡ್ತದೆ ಬೊಕ್ಕನಕ್ಕೆ ಮೇ ಬಿ ಶುಗರ್ ಸಿರಪ್ ಪಾಡುವೇರ ಬೊಕ್ಕ ಮುಕ್ಕು ಲಂಚನೆ ಬಲ್ಕ್ ಆರ್ಡರ್ಸ್ ದೆತೊನ್ವೇರು ಈಗ ಓವೆ ಫಂಕ್ಷನ್ಗೆ ಇತ್ತನಲ್ಲ ಸ್ವೀಟ್ ಐಟಮ್ ಆವಡು ಬಗೆ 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 ತ ಸ್ವೀಟ್ ಉಂಡು ಒಂಜಿ ಉಂಡು ನಮ್ಮ ಬಾಯಿಗೆ ಮಾತ್ರ ಯೂಸ್ ಅಂದೆ ಆಟಿ ನಾಲ ಫಂಕ್ಷನ್ ಮಲ್ಲ ಮಲ್ಲ ಚಕ್ಕುಲಿ ಇಲ್ಲ ಇತ್ತಂಡೆ ಎತ್ತದು ಐಕೆ ಪಾನಿಪುರಿ ಆರ್ಡರ್ ಮಾಡ್ಲೆ ಪಾನಿಪುರಿ ಇಲ್ಲ ಒಂಜಿ ಪ್ಲೇಟ್ ಸೇವ್ ಪುರಿ ಇಲ್ಲ ಒಂಜೊಂಜಿ ಪ್ಲೇಟ್ ಪಾನಿಪುರಿ ಪುರೊಂಜಿ ಪ್ಲೇಟ್ ಸೇವ್ ಪುರಿ ಒಂಜಿ ರವೆ ಲಾಡು ಡನ್ ಪಾನಿಪುರಿ ಯಾರಿಗೆ ಮಸಾಲ ಪುರಿ ರೆಡಿ ಮಾಡಿದ್ದೀನಿ ಪೂರಿ ಮೇಲೆ ರೆಡಿ ಮಾಡಿದ್ದೀನಿ ಪೂರಿ ಬ್ಯಾಕ್ಗ್ರೌಂಡ್ ಡರ್ನ ವಾಯ್ಸ್ ಕೇರ್ದನೇ ಒಂಜಿ ಪೊರ್ಲು ಫ್ಲೇವರ್ ಬರೋಣೆ ಸಿಐಡಿ ದಯ ಬಾಕಿಲು ಬಿಡೋದು ಗೊತ್ತಿಲ್ಲ ಕ್ಯಾನ್ ಸಂಜೆ ಟಾಪ್ ಉಂಟು ಒಂದು ಓನ್ ಮಾಡಿದ್ರಲ್ಲ ಮೂಳೆ ಡ್ರೈ ತಿಂದು ಬೆಂಚಾಪ ಅಂಚೂರು ತಿನ್ನಕ ಲೇಟ ಅಂಚೆ ಪೂರಿ ಅಂತ ನಸ ಅಂడి ಅಂಚ ವಾಯ್ಸ್ ಫ್ಲೇವರ್ ಬಟನ್ ಇಲ್ಲ ತೆಡ್ಡೆ ಇದು ನಾವು ಬಾರಿ ಶುಗರ್ ನಿಮಗೆ ಕೆಲವು ಕಡೆ ಅಂತೆ ಕಡಕ್ ಇಟ್ಕೊಂಡು ಅದೊಮ್ಮೆ ಈಗಲೇ ಬೋಡನೆ ಬಲೆ ಇಡಿ ಸೇವ್ ಪುರಿ ಮಗ ನೆಕ್ ಸೇವ್ಲಾತೆ ಮೂಲೆ ಹಾಕಲೆ ರೆಡಿ ಮಾಡ್ತಿದ್ದೀನಿ ಪೂರ ಪಂಚಾದ ಹೋಯ್ತಲ್ಲ ಎಡ್ಡೆ ಎಷ್ಟು ಇಟ್ಕೊಂಡು ಅದೇ ಮಿಕ್ಸ್ಟರ್ಲ ಮೂಲೆ ಆಯ್ತಾ ಬೆಗಡೆಲ್ಲ ಮೂಲೆನ ನಾನು ಹೋವೆ ಈ ಕಡೆ ಅವ್ನು ಪನ್ಲೆಕ್ಕ ರವೆಲಾಡಿಲ್ಲ ಬರ್ತದೆ ಅದಕ್ಕೆ ಸೇಮೆಲ್ಲ ಬರ್ದು ಗೊತ್ತಿದೆ ಎತ್ತುಟ ರವೆಲಾಡಿ ಶುಗರ್ನೇ ಹೋಗ ರೊಟ್ಟನ್ನು ಮಾರೆ ಸೇವ್ ಖಾರ ಫ್ರೆಶ್ ರೆಡಿ ಅದು ಬೈದಿನ ನಮ್ಮ ಈ ಬಜೆಗೋಳಿದ ಭುವನೇಶ್ವರಿ ಹೋಟೆಲ್ಗೆ ಬತ್ತಿತ್ತ ಮುಂತ ಮಸ್ತ್ ಐಟಮ್ ನೆಂಕು ಟೇಸ್ಟ್ ಮಾಡ್ತಾ ತಿನ್ನಿ ಸೊ ಒಂಜಿ ಪ್ರೈಸ್ ತಿಪ್ಪನಲ್ಲಿ ಪೂರಲ್ಲ ಶೋಕ್ ಟೇಸ್ಟ್ ಇತ್ತು ಸೂಪರ್ ಇತ್ತು ಸೊ ಮೇರೆ ನಮ್ಮ ಐಕಾನ್
ಇತ್ತದ ಹೋಟೆಲ್ ಐಕಾನ್ ನಮ್ಮ ಸುಕುಮಾರ್ ಜೈನ್ ಉಳ್ಳೇ ರೆಗ್ಯುಲೇಟರ್ ಸೊ ಆರೊಂಜಿ ಎರಡು ಪಾತೆರ ಎಂಚಾನ್ ಎಂಕ್ಲೆ ನಂಜಿ ಟೀಮ್ ವರ್ಕ್ ಪೂರ ಒಟ್ಟಿಗೆ ಚೂರು ಮಸ್ತ್ ಹೆಲ್ಪ್ ಮಾಡಿದೆ ಎಂಕ್ಲೆ ಚೂರು ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಹೋಟೆಲ್ದ ಬಗ್ಗೆ ಅದನ್ನ ಯಾರನ್ನ ಚೂರು ಡೈಲಾಗ್ಸ್ ಮಾತ್ರ ಚೂರು ಫೇಮಸ್ ಈ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕಲ ಏನೇನು ಕೇಟ ಕೆಲಸ ಉಂಡ ಒಂಜಾತ್ ಸಮಾಜ ಗೊತ್ತು ಹೊಟ್ಟೆಪೋನ ಚಿತ್ತ ಕೆಲಸ ಮಾಡ್ಕೊಂಡ್ರೆ ಸೊ ಈ ಒಂಜಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಕಲಿಗೆ ಸಪೋರ್ಟ್ ಮಲ್ಪಲೆ ಬಂದು ಕೇಳಂತಾರೆ ಸೊಮ್ಮೆ ಥ್ಯಾಂಕ್ಸ್ ಆದ್ರೆ ನಮ್ಮ ತಿಕ್ಕಗ ಸೈನಿಂಗ್ ಆಫ್ ಫ್ರಮ್ ಬಜಗೋಲಿ ಡೈಲಾಗ್ ನಿಕ್ಕವು ಸೈನಿಂಗ್ ಆಫ್ ಫ್ರಮ್ ಫನ್ ಸೈನಿಂಗ್ ಆಫ್ ಫ್ರಮ್ ಬಜಗೋಲಿ ಬಾಯ್.